ಫ್ಲವರ್ ನನ್ನ ಫೇವ್ರೆಟ್. ಬೇರೆ ಪೂರ ಫೇವ್ರೆಟ್ ಅದು ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಂತೊಂದಿಲ್ಲೇವೆ ಮನ್ಪು ಬೇಗ ಎಲ್ಲರೂ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಕಮೆಂಟ್ ಮಾಡಿ. ಕೊಂಚ 5 ಜನ ಸಬ್ಸ್ಕ್ರೈಬರ್ ಫ್ರೀಡ್ ದಿಕ್ಕೇನು ಸ್ವಲ್ಪ ಜೋಕು. Don't forget to subscribe. Welcome back to Harshi's Halli vlog YouTube channel. Kaisini Friday and ide paranki batite anchi bidadni. Enklagini bayag kolak porundu akkana panda enna poppana akkana magana illada avu mulpa harabe anchade porundu anchini vlog manpugannade. ಮೂಲ್ತುಲೆ ಮೇ ಫ್ಲವರ್ ಒಂದು ಮಸ್ತ್ ಶೋಕು ತೂವರೆ ಪಂಡ ಮೇ ಫ್ಲವರ್ ಪಂಡ ಮೇಟ ಆಪುನ ಅಂದ ಆದಿಪ್ಪು ಒಂದು ಬಟ್ ಒಂದು ಇತ್ತೆ ಮಾರ್ಚ್ದು ಮೇ ಮುಟ್ಟ ಆಪುನ ಆದಿಪ್ಪು ಫ್ಲವರ್ ಅಂಚ ಆದಿಪ್ಪು ನೆರೆಯಲು ಮಸ್ತ್ ಪೂ ಬುಡ್ದಿಪ್ಪುಂಡ್ರೆ ಎಂಕೊಂಥರ ಇಷ್ಟ. ಊರುಡು ಒಂದು ಇಂಚಿನ ಮರ ಇತ್ತಂಡೆ ಯಾವ ನೆರೆಯಲಿಪ್ಪು. ಹಾಯ್ ಹಲೋ ಗೈಸ್, ಮಾತಿರೆಗ್ಲ ಬಯ್ಯದ ಸೋಲ್ಮೇಲೆ ಇತ್ತ ಗಂಟೆ ಬರ್ತಿ ಆ ಜಾಂಡ್ ಇತ್ತಾನಿಲ್ಲ ಬರ್ತೀನಿ ಎಂಕ್ಲು ಕೋಲಕ್ಕೆ ಪೋರುಂಡು ಇನ್ನು ಬಯ್ಯ ಅಂಚ ಇತ್ತತ್ತೆ 7 ಗಂಟೆ ಎಲ್ಲರೆಕ್ ಎಲ್ಲಿ ಖಾಲಿ ಎಲ್ಲರೆಕ್ ಮೀನು ಪೋಪು ಇದು ಜೋರು ಬಡ ಉಂಡು ಅದನ್ನು ತಿನ್ಕಂತ ಅಮ್ಮ ಮಲ್ಲಿಗೆ ಕೊಯ್ಯೊಂದು ಮಸ್ತ್ ಟೈಮ್ ಆಯ್ಬಕ್ಕ ಮಲ್ಲಿಗೆದ ವೀಡಿಯೋ ಮಂತದ ಫಸ್ಟ್ ಅನ್ನು ವ್ಲಾಗ್ ಮಂತದ ಮಲ್ಲಿಗೆದ ಇತ್ತೆ ಮಲ್ಲಿಗೆ ಕೊಯ್ಯೊಂದು ಪಂಡ ಮಸ್ತ್ ದೊಂಪ ಪೂರ ಪೋತುನ ಆಯ್ತು ಕಮ್ಮಿ ಎಂಕ್ಲ ಪೂಲ ಆಪುನ ಕಮ್ಮಿ ಆಯ್ತು ಪಂಡ ತಿಕ್ಕೊಂಡು ಇತ್ತೆ ಜಾಸ್ತಿ ಮಲ್ಲಿಗೆ ಹಾಕೊಂಡು ಒಂಚು ಟೈಮ್ ಒಂದು ಇಜ್ಜಂಡು ನಾನು ಇನ್ನು ಕಷಿ ಮನ್ಬಿಟ್ಟು ಕರ್ತದ ದೊಂಪ ಪೂರ ಶೋಕ್ ಮಂತ್ ಪಾಡು ಮಲ್ಲಿಗೆ ಐಕ್ ತಕ್ಕ ಮಂತು ನಮ್ಮ ಮಸ್ತ್ ಶೋಕ್ ಹಾಪುಂಡು ಪಂಡ ಕೆಲವರು ಅಂಗಡಿ ಕೊರ್ರೆ ಐಕಂದೆ ಆಯ್ತು ಅವೇ ಬೇಲೆ ಇಡಿಪ್ಪೇರು ಪಂಡ ಎಂಕಲು ಬಿಸಿ ಇಪ್ಪ ಅವರ ಮಲ್ಲಿಗೆ ಕೊಯ್ಯರ ಟೈಮ್ ಇಪ್ಪುಜಿ ಅಮ್ಮ ಕೊಯ್ಯಿಂದ ಅಮ್ಮನೆ ಕೊಯ್ಪು ನಂಗೆ ಕಟ್ಟನು ಆರೆ ಬೊಕ್ಕ ಬಾಕಿ ಎಂಕ್ಲೆಗ್ ಪೂರ ಟೈಮ್ ಇಪ್ಪುಜಿ ಅಮ್ಮಲ ಅವರ ಪುರ್ಸೋದು ಇಪ್ಪುಜಿ ಬೈಯಾಗ ಟೈಮ್ ತಿಕ್ಕಂಡ ಕೊಯ್ಪೇರು ಲೈನ್ದ ನೀರು ಬೇಯ್ದು ನಂಜ ಪಪ್ಪ ಬದನೆಗೆ ನೀರು ಬಿಡೊಂದು ಇಲ್ಲಿ ಅಂಚ ಬದನೆದ ಮಸ್ತ್ ಉಂಡು ಅಣ್ಣ ಬದನೆಕ ಮಸ್ತ್ ಕಮ್ಮಿ ಆಪುಂಡು ಉದ್ದ ಬದನೆ ಬೊಕ್ಕ ರೌಂಡ್ ಬದನೆ 3 ಬದನೆ ಪರಂದುದು ಗೈಸ್ ಎಂಕ್ಲು ಪಿದಾಡಿ ಆಯ್ತಾ ಗಂಟೆ 7 ರ್ಯಾಂಡ್ ಪಂಡ ಎಂಕ್ಲು ಪಿದಾಡಿನಾಗನೆ ಕರೆಂಟ್ ಇಜ್ಜಿ ರಿಕ್ಷಾ ಬಂತ ರಿಕ್ಷೆಲ್ಲ ಬರ್ತದೆ. ಬೇಲೆ ಬರ್ತಾನೆ ಅಡಿಗೆ ಇಲ್ಲಿ ನಡೆಯಲಿದೆ ಅಂದ ಇಂಚು ಬರ್ತೀನಿ ನಿಜ
ಅವನಿಗೆ ಇದ್ದಾನೆ ಅಲ್ಲಿ ಬರ್ತೈತಿ ದಾನೆ ಬಾವ ಹತ್ತರ್ಲಿ ಸಬ್ಸ್ಕ್ರೈಬ್ ಅಂತಂದಿಲ್ಲ ಮನ್ಪು ಬೇಗ ಸಬ್ಸ್ಕ್ರೈಬ್ ಒತ್ತು ಥ್ಯಾಂಕ್ಸ್ ಅವ ನಿಮ್ಗೆ ಕೊಂಚ 5 ಜನ ಸಬ್ಸ್ಕ್ರೈಬರ್ ಫ್ರೀಡ್ ದಿಕ್ಕೇನು ತುಂಬ ಜೋಕುಲು ಸಬ್ಸ್ಕ್ರೈಬ್ ಅಂತ ಇಟ್ಕೊಂಡು ಕೈ ತಲಿಲ್ಲ ಅದು ಹಂಚಿದಿಲ್ಲ ಇಟ್ಕೊಳ್ಳ ಅದು ಸ್ಟಾರ್ಟ್ ಆಗ್ತಿಲ್ಲ ಒಂದು ಸಾವಿರ ಬೇರೆ ಪೂರ ಫೇವ್ರೇಟ್ ಅದು ಕಮೆಂಟ್ ಮಾಡಿ ಮ್ಯಾಂಗೋ ಪಿಕ್ಕಲ್ ಎಲ್ಲರೂ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಕಮೆಂಟ್ ಮಾಡಿ. ರಾಮಣೇ ಕಾಪುರ ಭೇಟಿ ಬರಲ್ಲ ಅವೇ ಘಟಪ್ರಕಾರರು ಆಕಾಶ ಬಿಟ್ಲ ನೀವು ಭೂಮಂಡಲ ಅಲ್ಲ ಭೂಮಂಡಲ ಬಿಟ್ಲ ಮನೆ ಮಂಚ ಮನೆ ಮಂಚ ಬಿಟ್ಲ ದೀಪ ಸುತ್ತಿರಲ್ಲ ದೀಪ ಸುತ್ತಿಗೆ ಬಿಟ್ಲ ಏ ರೀತಿ ಬಲಿಕಾಲ ಏ ರೀತಿ ಬಲಿ ಬಿಡ್ಲ ಏ ರೀತಿ ಬಲಿಕಾಲ ಏ ರೀತಿ ಬಲಿ ಬಿಡ್ಲ
ಕಾಯಿಸಿದ ಎಂಕ್ಲಿಲ್ಲ ಬತ್ತ ಗಂಟೆ ಇದು 11:45 ಅವ್ನು ಬತ್ತನು ಪಂಡ 11 ಕಾಲದ ಹೊರತಾಗ ಕರೆದಿದ್ದಾಪನತೆ ಅಂಚಾಂಡು ಬೊಕ್ಕ ರಿಕ್ಷಾ ಇಜ್ಜನ ಎಂಕ್ಲಿ ಬತ್ತಿನ ರಿಕ್ಷಾದಾರು ಕಾಲ್ ಮಾಡ್ಕೊಂಡು ಎತ್ತಿನ ನಿಜ್ಜೆ ಅಂಚ ರಿಕ್ಷಾ ಇಜ್ಜನ ಬೊಕ್ಕ ಅವ್ರ ಎಡಕ್ಕೆ ಹಿಂದಿಗೆ ಅಂತ ಬೊಕ್ಕ ಅಂಚೆಲ್ಲ ಬತ್ತೆರಕು ಕಲ್ಲುಟ್ಟಿ ಅಪ್ಪೆ ದೈವದ ಕೋಲ ಮಸ್ತ್ ಶೋಕಿತ್ತು ಮಾತ್ರ ನನ್ನೆಲ್ಲ ಅರ್ಧ ಉಂಡು ಲಾಸ್ಟಿಗೆ ನುಡಿಕೊರ್ಪು ನಾವು ಪುರ ಉಂಡು ಇಂಕ ಮಸ್ತ್ ಇಷ್ಟ ಉಂಡು ಬೊಕ್ಕ ದೈವದ ಯಾನು ಪಾಡ್ರೆ ಇಂಕ ಪೋಡಿಗೆಲ್ಲ ಪಂಡ ಮಸ್ತ್ ಜನ ಐಕ್ ಪನ ವಿರುದ್ಧವಾದ ಐಕ್ ಪನ್ಪೆರದು ಪಾಡ ಬಲ್ಯ ಅಂಚಿಂಚ ಪಂಡ ನಮ್ಮನ್ನ ತುಳುನಾಡ್ದ ಸಂಸ್ಕೃತಿ ಐತಿ ಐಕೋಸ್ಕರ ಯಾನು ಪಾಡ್ದೆ ಐಕ್ ಸಪೋರ್ಟ್ ಮಾಡ್ಬಿಡು ನಿಖಿಲ್ ಪುರ ನಮ್ಮನ್ನ ನೆಕ್ಸ್ಟಿನ ಜನ್ರೇಷನ್ಗೆ ಬೋಡಾಂಡ ಪಣ ಐಟ್ ಪರ್ಮನೆಂಟ್ ಇಪ್ಪುನತೆ ನೆಕ್ಸ್ಟ್ ತೂಲಿ ನಮಕ್ ಬೋಡಾನ ಸರಿ ಗೈಸ್ ನಾನು ಜೆಪ್ಪುನು ಜೆತ್ತನಲ್ಲ ಪಕ್ಕನಿದ್ರೆ ಬರ್ಪುಜಿ ಗಂಟೆ ಪದ್ರಡ ಬತ್ತನತೆ ಎಲ್ಲ ಬೇಲೆ ಪೋಡೆಲ್ಲ ಹಾಕೊಂದು ಅವೇ ಮಲ್ಲಾಡು ಮಂಡಿ ಬೆಚ್ಚ ಈಜಿನ ಎಲ್ಲ ಸಂಡೆ ಅಂಡ ಮಂಡೆ ಬೆಚ್ಚಿಜ್ಜನ್ನ ಬೊಲ್ಪುಗೆ ಬೈದುಲಿ ಎಲ್ಲ ಬೇಲೆ ಇರ್ತಾನೆ ಇರ್ದಾರ ನಿದ್ರೆ ಕಜ್ಜಿರ್ದು ಆಪು ಜೊತೆ ಅಂದರೆ ಇಂಕ ಆಪುಜಿ ಒಂಜಿ ದಿನ ನಿದ್ರೆ ಹಾಳಂಡ ಇನ್ನು ಒಂಥರ ತರಬೇನೆ ಸ್ಟಾರ್ಟ್ ಆಪು ಮಾತಾಡಿಗ್ಲ ಅಂಚನೆ ಅಂಡ ವಾಯ್ಸ್ ನಕ್ಲಿಗೆ ಅಂಚ ಪುರ ತರಗೆ ಆರಾಪು ಜೊತೆ ಅಂಚ ಇನ್ನಿತಿ ವ್ಲಾಗ್ ನೀಡಗೆ ಹೆಣ್ಣು ಅಂತಂದಿಲ್ಲ ಎನ್ನೆ ಚಾನಲ್ ಫಸ್ಟ್ ಟೈಮ್ ತೋಪ್ನಾಕ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪಂದು ಮನ್ಪಲೆ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮನ್ಪಲೆ ವಿಡಿಯೋ ತೊಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೊಕ್ಕ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಲೈಕ್ ಮನ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್